ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಫೈನಲಿ ನಿಕಲಿಗೆ ಮಾತೆರೆಗ್ಲ ಒಂಜಿ ಶಾಕಿಂಗ್ ಆಯ್ನ ಸರ್ಪ್ರೈಸ್. ಈ ವ್ಲಾಗ್ ಪಾಡುನೇಡ್ ದುಂಬೆ ನಾನು ಆಲ್ರೆಡಿ ಒಂಜಿ ಎಲ್ಲಿಯ ವೀಡಿಯೋ ಕ್ಲಿಪ್ಪಿಂಗ್ ಪಾಡ್ದಿತ್ತೆ. ಸೊ ನಿಕಲ್ ಮಾತೆಲ್ಲ ತೂತರ ಆ ವಿಡಿಯೋನ ಒಂದು ಎನ್ನುವೆ ಇನಿ ಎನ್ನ ಬಾಯ್ಕೆದ ದಿನ. ಈ ವ್ಲಾಗ್ ಆ್ಯಕ್ಚುಲಿ ನಾನು ಒಂಜಿ ದಿನ ಕಾತುದುಂಡ 1 ವೀಕ್ ಆತು. ಎನ್ನ ಬಾಯ್ಕೆದ ಫಂಕ್ಷನ್ ಅದು 1 ವೀಕ್ ಆತು. ಬಟ್ ಬಾಯ್ಕೆ ಆಯ್ಬೊಕ್ಕ ಚೂರು ಹೆಲ್ತ್ ಇಶ್ಯೂಸ್ ಆಂಡ್ ಒಂಚೂರು ದಾದನ ಎನರ್ಜಿ ಮಸ್ತ್ ಲೋ ಆದಿತ್ತುಂಡು, ವಾಯ್ಸ್ ಹಾಳಾದಿತ್ತುಂಡು. ಮುಖ್ಯವಾದ ವಾಯ್ಸ್ ಸರಿಯಾವಡು ಅನ್ ಕಾತುಂಡು. ಅವು ಸರಿಯಾಪುನ ಲೆಕ್ಕ ಇಜ್ಜಿ ನನ್ನಲ್ಲ ಒಂಚೂರು ವಾಯ್ಸ್ ಸರಿ ಆವರೆಗುಂಡು. ಬಟ್ ಇಟ್ಸ್ ಓಕೆ. ಕೆಲವುದಕ್ಕೂ ಮಾತ ಮಸ್ತ್ ವೆಯ್ಟ್ ಮಲ್ತೊಂದುಲ್ಲ ರೀ ಈ ವ್ಲಾಗಿಗೋಸ್ಕರ. ಅಂತೂ ಫೈನಲಿ ಡಿಸೈಡ್ ಮಲ್ತೆ ಎಡಿಟ್ ಮಲ್ತದ್ದು ಬೇಗನೆ ಒಂದೊಂದು ವ್ಲಾಗ್ ಅಪ್ಲೋಡ್ ಮಲ್ಪೊಡು ಒಂದು. ಆಲ್ಸೋ ವೆರಿ ಹ್ಯಾಪಿ ದಾಯ ಪಂಡ ಕೆಲವುದಕ್ಕೂ ಮಾತ ಗೆಸ್ ಮಲ್ತಿದ್ದಾರೆ. ಹೆಂಗೆ ಶಾಕ್ ಆಂಡ್ ಯಾನೆನ್ನೆ ಓ ಮೈ ಗಾಡ್ ಸತ್ಯನ ಒಂದು ಇಂಚಲ ಗೆಸ್ ಮಲ್ಪಿರತ್ತ ಅಂದೆನ್ನೆ ದಾಯ ಪಂಡ ಯಾನೆನ್ನ ವ್ಲಾಗ್ಸ್ಡ್ ಓಲ್ಲ ಒಂಜಿ ಚೂರು ಕ್ಲೂ ನಿಕಲೆ ಕೊರ್ತಿ ಜಾಂಡ್ ಓಲ ಗೊತ್ತಾವದಿನ ಲೆಕ್ಕನೆ ಯಾನು ತೂತೆ. ಬಟ್ ಆಂಡಲ್ಲ ಕೆಲವೊಂಜೇನು ಮಾತ ನೋಟೀಸ್ ಮಲ್ತದ ಅಥವಾ ಅಬ್ಸರ್ವ್ ಮಲ್ತದ ನಿಕುಲ್ ಗೆಸ್ ಮಲ್ತಿದಾರತ್ತ. ಸೊ ಅಂಚಾದ ನಿಕುಲ್ ಮಾತೆಲ್ಲ ರಿಯಲಿ ಗ್ರೇಟ್ ಗೆಸ್ ಏರ್ ಮಾತ ಮಲ್ತಿದ್ದಾರೆ. ಬಾಯ್ಕೆದ ಫಂಕ್ಷನ್ ಉಪ್ಪು ಅಂದು ಎಸ್ ಬಾಯ್ಕೆದ ಫಂಕ್ಷನೇ ಲೈಫ್ಡು ಕೆಲವರಿಗೂ ಕೆಲವೊಂಜಿ ವಿಷಯಡು ಡಬಲ್ ಚಾನ್ಸ್ ತಿಕ್ಕೊಂಡ್ಗೆ ಅಂಚ ಎಂಕಿ ವಿಷಯಡು ರಡ್ಡು ಸಲ ಬಾಯ್ಕೆ ಹತ್ತುಂಡು ಒಂಜಿ ಗೊತ್ತುಂಡು ತನಿಷ್ ಫಸ್ಟ್ ಟೈಮ್ ಮಾತೆಲ್ಲ ಬಾಯ್ಕೆ ಮಲ್ಫೇರು. ಬಟ್ ಒಂದು ಸೆಕೆಂಡ್ ಟೈಮ್ ದಾಯ ಬಾಯ್ಕೆ ಪಂಡ ಆಫ್ಟರ್ 12 years ಅವಾಯ್ ಬುಕ್ಕ ಬಾಯ್ಕೆ ಪಾಡುನ ಕ್ರಮ ಉಂಡು. ಸೊ ಅಂಚಾದ ಐ ಆಮ್ ವೆರಿ ಲಕ್ಕಿ, ಆಲ್ಸೋ ವೆರಿ ಹ್ಯಾಪಿ. ಥ್ಯಾಂಕ್ ಯು ಸೋ ಮಚ್. ಏರ್ ಮಾತ ವಿಶ್ ಮಲ್ತಿದ್ದಾರೆ ಆಲ್ರೆಡಿ. ಆಲ್ಸೋ ಇನ್ನಿತ ಈ ವಿಡಿಯೋಗೆ ಏರ್ ಮಾತ ವಿಶ್ ಮಲ್ಪರು ಇತ್ತೇನೆ ನಿಕಲಿಗೆ ಮಾತಿರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ಕೆ ಆಯ್ನಿ ಪ್ಯಾರಾಮೌಂಟ್ ಹಾಲಡು ಮಾಯಾ ಇಂಟರ್ನ್ಯಾಷನಲ್ ಹೋಟೆಲ್ದ 6th ಫ್ಲೋರ್ಡು ಪ್ಯಾರಾಮೌಂಟ್ ಹಾಲ್ ಉಂಡತೆ ಐಟಿ ಎನ್ನ ಬಾಯ್ಕೆದ ಫಂಕ್ಷನ್ ಆಯ್ನಿ. ಸತ್ಯಪ್ಪ ನೋಡುಪಂಡ ಫಸ್ಟ್ದ ಬಾಯ್ಕೆ ಹಿಡ್ದಿಲ್ಲ, ಸೆಕೆಂಡ್ದ ಬಾಯ್ಕೆ ಮಸ್ತ್ ಗ್ರ್ಯಾಂಡ್ ಆತುಂಡು. ಐ ಆಮ್ ರಿಯಲಿ ಹ್ಯಾಪಿ ಗೊತ್ತಾಂಡೆ ಒಂದೊಂಜಿ ಚಾನ್ಸ್ ಎಂಕ್ ತಿಕ್ಕುಂಡತ ಸೆಕೆಂಡ್ ಟೈಮ್ ಅಂದು ಅನ್ಎಕ್ಸ್ಪೆಕ್ಟೆಡ್ ಆದು. ಸೊ ವಿ ಆರ್ ಆಲ್ ವೆರಿ ಹ್ಯಾಪಿ. ವಾಯ್ಸ್ ನನ್ನೆಲ್ಲ ಸರಿ ಆತುಜಿ ಇಂಕ್ ವಾಯ್ಸ್ ಓವರ್ ಕೊರೋರೆ ಆ್ಯಕ್ಚುಲಿ ಎಡ್ಡೆ ಆವಂದಿಜ್ಜಿ. ಸೊ ಬಲೆ ಇನ್ನಿತ ವಿಡಿಯೋ ಶುರು ಮಲ್ತದೆ ತುವೋಂದು ಪ್ಲೇ. ಐ ಥಿಂಕ್ ಯು ವಿಲ್ ಎಂಜಾಯ್ ದಿಸ್. ಈ ಬಾಯ್ಕೆಡು ಯಾನ್ ಮಿಸ್ ಮಲ್ತಿದಿನ ಒಂಜಿ ವಿಷಯದಾದ ಪಂಡ ಅವು ಎನ್ನ ಅಮ್ಮನ ಎಂಕಾರ್ ಸುರೂತ ಬಾಯ್ಕೆಗು ಇಲ್ಲಗು ಅವೊಂಜಿ ಸ್ಮೈಲಿಂಗ್ ಫೇಸ್ಡ್ ಎಂಟ್ರಿ ಕೊರ್ತಿನ ಅರ್ನ ಸೀರೆದ ನೆನಪುಂಡು. ಒಂಜಿ ತೆಲಿಕೆ ಬೇತೇನೆ ಆರ್ನ ಮೋನೆಡು ಕೈಟ್ ಒಂಜಿ ಟ್ರೇ ಇತ್ತುಂಡು. ಆ ಟ್ರೇಟ್ ಒಂಜಿ ಆತು ಪೂ ಇತ್ತುಂಡು. ಅವೆನ್ ಪತ್ತೊಂದು ಉಲಾಯಿ ಬತ್ತಿನ ಮೋನೆ ಎಂಕ್ ಸರಿ ನೆನಪುಂಡು. ಬಾಯ್ಕೆ ಪನ್ಪುನೇಡ್ ದೆಚ್ಚ ಎನ್ನ ಮಗಲ್ ನಾನು ಒಂತೆ ದಿನ ಇಲ್ಲಡೆ ಉಲ್ಲೊಲತ್ಪ ಅನ್ ಪನ್ಪುನ ನೆಮ್ಮದಿ ಉಂಡತೆ ಅರೆಗ್ ಮಸ್ತ್ ಇತ್ತುಂಡು ಅವು ಮೋನೆಡು. ಏರೆಗ್ಲ ಅಮ್ಮನ ಕಲೆಗೆ ಅಂಚೆನೆ ಐತೆ ಮಗಲ್ ಒಂಜಿ ಇಲ್ಲಾಗ ಬರ್ಪೊಲ್ ಪಂಡ ಆ ಕಲೆಗೆ ನಿದ್ರೆನೇ ಬರ್ಪುಜಿ. ಅವಳ ಯಾನೊಂಜಿ ಆತು ದಿನ ಅವಳೇ ಉಪ್ಪುವೆ ಬಾಯ್ಕೆ ಆದ್ ನನ್ನ 2-3 ದಿನಟೆ ಅನ್ ಪಿದಾಡ್ವೆ ಅಥವಾ ಒಂಜಿ ವಾರಡೆ ಪಿದಾಡ್ವೆ ಪನ್ಪುನ ಡೈಲಾಗ್ ಜೊತೆ. ಸೊ ಅಂಚಾದ ಅವು ಖುಷಿ ಮಸ್ತ್ ಇತ್ತುಂಡು. ಅರೆ ನಾನು ಮಸ್ತ್ ಮಿಸ್ ಮಲ್ತೊಂದಿತ್ತೆ. ಅಲ್ಪ ಓಲಾ ದೂರಡ್ ಕುಲೊಂದು ಒಂದುಲ್ಲೇರೊಂದು ಜಸ್ಟ್ ಯಾನೇ ಇಮ್ಯಾಜಿನ್ ಮಲ್ತೊಂದಿತ್ತೆ. ಈ ಬಾಯ್ಕೆಗೆ ಇತ್ತದುಂಡು ಮಿನಿ ಆರ್ನ ಖುಷಿನ ಅವೇನು ಯಾನ್ ವರ್ಡ್ಸ್ ಪನ್ನರೇ ಸಾಧ್ಯನೇ ಇಜ್ಜಿ. ಓಕೆ ಮೂಲಿತೆ ಆ್ಯಂಡ್ ಹಾಲಿಗೆ ಬೈದೆ ಆಲ್ರೆಡಿ. ಬಟ್ ಟೈಮ್ ಇತ್ತು ನಾನಲ್ಲ ಅದಕ್ಕೋಸ್ಕರ ಮಾತಾಡಲ್ಲ ಕುಲೊಂದು ಕೆಲವುದಕ್ಕಳ್ಳ ಪಾತಿರೋದು ಮಾತ ನಮ್ಮ ಇಲ್ಲದ ಕುಲು ಎದುರುಡು ಕುಲ್ದೇರು ದಾದನ ಖುಷಿ ಗೊತ್ತುಂಡೆ. ಅಕ್ಕಲ್ನ ಮೋನೆಡ್ಲ ಒಂಜಿ ಥರ ಹ್ಯಾಪಿನೆಸ್ ಉಂಡು, ಎನ್ನ ಮೋನೆಡ್ಲ ಹ್ಯಾಪಿನೆಸ್ ಉಂಡು. ಬತ್ತು ಸೇರ್ದ ಸೊ ಬತ್ತಿನ ಕ್ಲಿಗೆ ನಮಕ್ ಮಾತುಗಳು ಗೊತ್ತುಂಡು. ಒದೇ ಬಂಚಿ ಲೇಸ್ ಬರುಂಚಿ ಪೊರ್ಲೂರು ಅವಡು ನಂಡ ಸುರುಕಾದ ನಮ್ಮ ತುಳುನಾಡದ ಕ್ರಮದಾದಂಡು ತುಳೆ ದೀಪನು ಗೊತ್ತದು ತುಡರ್ನ ಅರ್ಲಾದಿ ಕಾರ್ಯಕ್ರಮಕ್ಕೆ ಮೋಕೆಡು ವಂಚಿ ಬೆಳಗಳೊಂದಕ್ಕೆ ಏನೊಂದಿಲ್ಲ ಅಂಚಾದು ಸೇದಿನ ಚಿನ್ನ ಹಿರಿಯಕಲು ಮಾತೆಲ್ಲ ವಂಚಿ ಕೈನ ಮಲ್ತದ ತುಡರ್ನ ಅರ್ಲಾದು ಕೊರಡೊಂದಕ್ಕೆ ಏನೊಂದಿಲ್ಲ.
ಮಿತ್ ಸೇನಿಂಚಿನ ಮಾತ್ರ ಹಿರಿಯ ಕೇಳ ಮುಂಚೆ ಮಾತಾಡಿದ ಸೌಂದರ್ಯ ಸಂದೇಶ ಮತ್ತೊಂದು ನಮಕ್ ಮಾತಾಡಲು ಗೊತ್ತಿತ್ತಿಲ್ಲಕನೆ ಲೇಟ್ ಸದಾಶಿವ ಅಂಚನೆ ಶಾಂತ ಕದ್ರಿ ನನ್ನ ಮೋಕ್ಯದ ಬಾಲೆ ನಮ್ಮ ಸುಜಿತನ್ನ ಹಣಮಾಂಡ ಪಡುಬಿದ್ರಿ ವಿಠಲ್ ಸಾಲಿಯನ್ ಅಂಚನೆ ಲೇಟ್ ಶೈಲಜಾ ಮೊರ್ರ ಮೋಕ್ಯದ ಬಾಲೆ ನಮ್ಮ ಕಾರ್ತಿಕ ಮಕ್ಕಳಿಗೆ ಪುಟ್ಟಿನಂಚಿನ ಸುರೂತ ಬಾಲೆ ನಮ್ಮ ಮೋಕ್ಯದ ತನೀಶ್ ಮೆರೆಗಲ ಅಂಚನೆ 16 ವರ್ಷದ ಪುರ್ಲ ಸಿರಿಟ್ ಮೇರುಲ್ಲೆರೆ ಅಂಚಾದು ಸುಜಿತ್ ಕಾರ್ತಿಕ ಅಂಚನೆ ತನೀಶ್ ಮಕ್ಕಳು ಮೂಂಚಿ ಜಲ್ಲ ವೇದಿಕೆದ ಪಿರೋದ ಮರ್ಗಿಂಡ್ ಒಂದು ವೇದಿಕೆಗೆ ಮೋಕೆಡಿ ಎದುಕೊಂಡು ಗಂದಕ್ಕೆ ನಂದಲ್ಲ ಅವೆರ್ದು ತುಂಬು ಈ ಲೇಸಿಗೆ ಬತ್ತ ಸೇರಿದಿನಂಚಿನ ಮಾತ ಹಿರಿಯಕ್ಲೆಗೆ ಅಂಚನೆ ಸೇರಿದಿನಂಚಿನ ಮಾತ ಬಿನ್ನೆರೆಗೆ ತರಣ ತಗ್ಗಾದ ಬೆರಿನ ಬಗ್ಗಾದ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದುಕೊಂಡಲ್ಲ ಸುರುಕಾದ ನಮ್ಮ ಇನ್ನಿತ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ನಮ್ಮ ಮೋಕೆದ ಕಾರ್ತಿಕ ಸುಜಿತ ಕಲ್ದ್ರಿ ಮೊಗ್ಲೆ నుంచి ವೇದಿಕೆದ ಮೆತ್ತಿ ಎದುಕೊಂಡೊಂದು ಕೇನೊಂದಲ್ಲ సుమాత్రని కలరెడ్డి కైతే మోకిలి మంచి చోరైన తాటితో బరుతో ವೇದಿಕೆದ ನಿಂತುಬಿಟ್ಟು ಬಾಯ್ಕಿದ ಸಿರಿ ಸಿಂಗಾರದ ಕುಂದಿನಂಚಿನ ನಮ್ಮ ಕಾರ್ತಿಕ ಅಕ್ಕನ ಮೋಕೆಲಿ ಎದುಕೊಳೋದಿಲ್ಲ ಬಂಡ ನಮ್ಮ ತುಳುನಾಡು నుంచి ಬಾರಿ ವಂಚಿ ಕ್ರಮಬದ್ಧವಾಯಿನಂಚಿನ ಕಾರ್ಯಕ್ರಮಲ ಅಂದಿಗೆ ಅಂಚಾದ ಈ ವಂಚಿ ಲೇಸಿನ ವಂಚಾತ್ ಇಲ್ಲಡ್ದು ಬಿದಡ್ನೆಡ್ದು ಬತ್ತಿನ ಈ ಹಾಲ್ ಹಿಡಿದು ಬುರ್ತು ಪೋಯಿನ ಮುಟ್ಟಗೊಂಚಿ ಪುರ್ಲುದ ಕ್ರಮಕಲು ನಮ್ಮ ಈ ಒಂಜಿ ಲೇಸಿಡ್ ನಡಬರಂಡು ಅಂಚಾದ ಸೇರ್ದಿನಂಚಿನ ಹಿರಿಯಕ್ಲಿಗೆ ಮಾತರೆಗಳ ವೇದಿಕೆದ ದುಂಬುದ ಕ್ರಮಕ್ಕೋಸ್ಕರ ವೇದಿಕೆನ ಬುರ್ದು ಕೊರೊಂದಿಲ್ಲ ದಾದೆ ಗೊತ್ತುಂಡೆ ಈ ಬಾಯ್ಕೆದ ವೀಡಿಯೋನಿ ಅನ್ನಿಕ್ಕಲ್ ನೋಟು ಶೇರ್ ಮಲ್ಪುನಾಗ ಎಂಕ್ ಓಲ್ಲ ಆಡಿಯೋ ಮ್ಯೂಟ್ ಮಲ್ಪರೆಗೆ ಇತ್ತುಜಿ ಎಂಕ್ ನ್ಯಾಚುರಲ್ ಆದ ನಿಕ್ಕಲ್ ನೋಟು ಶೇರ್ ಮಲ್ಪರೆಗೆ ಇಷ್ಟ ಬಾಯ್ಕೆದ ವೀಡಿಯೋ ಅಂದತ್ತು ಒವ್ವೇ ಫಂಕ್ಷನ್ದ ಅದು ಪಡು ಮದಿಮೆದ ಅಥವಾ ಬೇತೆಕಲ್ನ ಬಾಯ್ಕೆದ ಇಂಚದ ಅದಾಂಡಲ ಫಂಕ್ಷನ್ ವೀಡಿಯೋಸ್ ಶೇರ್ ಮಲ್ಪುನಾಗ ಎಂಕ್ ಅವು ನ್ಯಾಚುರಲ್ ಆದಿತ್ತಂಡನೆ ಖುಷಿ ಆಪುನು ದಾಯಪಂಡ ನಿಕ್ಕಲಿಗ್ಲು ಒಂಜಿ ಫಂಕ್ಷನ್ ಅಟೆಂಡ್ ಮಲ್ತಿನಂಚಿನ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಡು ನೀಟಾಗಿ ತೂವೋಡು ಪನ್ಪುನ ಇಂಟೆನ್ಷನ್ ಏನ ಬಟ್ ಅನ್ಫಾರ್ಚುನೇಟ್ಲಿ ಇತ್ತೆ ಅಲ್ಪ ಆಡಿಯೋ ಮ್ಯೂಟ್ ಮಲ್ಪೊಡಿ ಮ್ಯೂಸಿಕ್ ಆ್ಯಡ್ ಮಲ್ಪೊಡು ಅಥವಾ ನಿಕಲ್ಡೈತೆ ಪಾತೆರೊಂದುಲ್ಲೆ ಅಂಚ ಮಲ್ಪೊಡೆ ದಾಯಪಂಡ ಹಾಲಿಡ್ ಲೈಟ್ ಅದ್ ಮ್ಯೂಸಿಕ್ ಇತ್ತಂಡು ಯಾನವೇನು ಅಂಚನೆ ಪಾಂಡ ದಾದ ಆಪುಣ ನಿಕಲಿಗೆ ಗೊತ್ತುಂಡತ್ತೆ ಐಗೋಸ್ಕರ ಅಲ್ಪ ಆಡಿಯೋ ಮ್ಯೂಟ್ ಮಲ್ತದೆ ಮ್ಯೂಸಿಕ್ ಆ್ಯಡ್ ಮಲ್ತದೆ ಒಂದು ಚೂರು ಪಾತೆರೊಂದುಲ್ಲೆ ಈ ಬಾಯ್ಕೆದ ಬಗ್ಗೆ ನೀಟಾದ ನಿಕಲಿಗೆ ಎಕ್ಸ್ಪ್ಲೇನ್ಲ ಮಲ್ಪೊಡತ್ತೆ ಎನಿವೇಸ್ ಇತ್ತೆ ದಾದ ಪಂಡ ಬಾಯ್ಕೆದ ಫಂಕ್ಷನನ್ನು ಹೋಸ್ಟ್ ಮಲ್ತೀನಿ ಚರಣ್ ನಿಕುಲು ಆಲ್ರೆಡಿ ಅರೆ ನಿನ್ನ ಒಂಜಿ ವಿಡಿಯೋ ತೂತರು ಪಂಡ ಆಂಟಿ ಅಂಕಲ್ನ ಒಂಜಿ ವೆಡ್ಡಿಂಗ್ ಆ್ಯನಿವರ್ಸರಿದ ವಿಡಿಯೋನಿ ಅನ್ನಿಕಲ್ ನೋಟು ಶೇರ್ ಮಲ್ತದಿತ್ತೆ ಅಪ್ಪಾಗ ಅವು ಆ್ಯನಿವರ್ಸರಿನಿ ಹೋಸ್ಟ್ ಮಲ್ತಿದ್ದೀನಿ ಚರಣೆ ಅವೇ ಬಟ್ ಇನ್ನಿತ ಬಾಯ್ಕೆದ ಫಂಕ್ಷನನ್ನು ಆ್ಯಕ್ಚುಲಿ ಜೀವಿತ ಹೋಸ್ಟ್ ಮಲ್ಪರೆ ಗಿತ್ತೀನಿ ಬಟ್ ಅಲ್ಪ ಒಂಚೂರು ಮಿಸ್ಕಮ್ಯುನಿಕೇಷನ್ ಆತಂಡು ದಾದ ಪಂಡ ಯಾನರಿಗೆ ಹೋಸ್ಟಿಂಗ್ದ ಬಗ್ಗೆ ಕೇಂದೆ ಅಂಚನೆ ಇನ್ವೈಟ್ಲ ಮಲ್ತದಿತ್ತೆ ಬಾಯ್ಕೆಗೆ ಸೊ ದಾದ ಎನ್ನೇರ್ ಪಂಡ ಬಾಯ್ಕೆ ಖಾಲಿ ಇನ್ವೈಟ್ ಮಲ್ತಿದ್ದೀನಿ ಹೋಸ್ಟಿಂಗ್ದ ಜಸ್ಟ್ ಇನ್ಫಾರ್ಮೇಷನ್ ಕೇಂದಿನಾರು ಯಾನ್ ಹೋಸ್ಟಿಂಗ್ ಮಲ್ಪುಲೆ ಅಂದ ಅರೆಡ ಕರೆಕ್ಟ್ ಅದು ಈರೆ ಮಲ್ಪೋಡು ಅಂಚ ಒಂಜಿ ಮೆನ್ಷನ್ ಮಲ್ತುದೋಡು ಯಾನ್ ಖಾಲಿ ಇನ್ಫಾರ್ಮೇಷನ್ ಕೇಂಡೆ ಇನ್ವೈಟ್ ಮಲ್ತೈತೆ ಸೊ ಜಸ್ಟ್ ಖಾಲಿ ಫಂಕ್ಷನಿಗೆ ಮಾತ್ರ ಇನ್ವೈಟ್ ಮಲ್ತಿದ್ದೀನಿ ಅಂದು ಎನ್ನದಿತ್ತೇರು ಹೋಸ್ಟಿಂಗಿಗೆ ಒಂದು ಕರೆಕ್ಟ್ ಅದು ಯಾನರಿಗೆ ಮೆನ್ಷನ್ ಮಲ್ತುದೋಡು ಬಟ್ ಅವು ಯಾನ್ ಮೆನ್ಷನ್ ಮಲ್ತಿದ್ದು ಜಾಂಡು ಒಂಚೂರು ಮಿಸ್ಕಮ್ಯುನಿಕೇಷನ್ ಆತನು ಯಾನೆನ್ನಿ ಯಾರು ಅರ್ಥ ಮಲ್ತೋನ್ ಮೇರು ಬರ್ಪೇರು ಒಂದು ಬಟ್ ಬೊಕ್ಕ ಲಾಸ್ಟ್ ಬ್ಲಾಗ್ ತೂದು ಅರೆಗೆ ಅರ್ಥ ಅದೇ ವಾಟ್ಸಪ್ ವಾಯ್ಸ್ ಮೆಸೇಜ್ ಮಾತಾ ಪಾಡ್ದಿತ್ತೇರು ಈ ಹೋಸ್ಟಿಂಗಿಗೆ ಒಂದು ಕರೆಕ್ಟಾಗಿ ಪಂತು ಜರಾಂಡು ಯಾನ್ ಬೈದು ಏತೆ ಬ್ಯುಸಿ ಇತ್ತಂಡಲ್ಲ ಅವೇನು ಪೋಸ್ಟ್ಪೋನ ದದಂಡಲ ಮಲ್ತದ ಬೈದುವೇರ್ಗೆ ಬಟ್ ದಾದ ಮಲ್ಪುನು ಒಂಚೂರು ಕೆಲವರ ಅಂಚ ಮಿಸ್ಕಮ್ಯುನಿಕೇಷನ್ ಆಪುನು ಮೇ ಬಿ ಇಟ್ಸ್ ಮೈ ಮಿಸ್ಟೇಕ್ ಯಾನರಿಗೆ ಕರೆಕ್ಟ್ ಅದು ಮೆನ್ಷನ್ ಮಲ್ತದು ಕ್ಲಿಯರ್ ಅದು ಪಂತೋಡು ಅಂಚಾದು ಬಾಯ್ಕೆದ ಫಂಕ್ಷನನ್ನು ಆ್ಯಕ್ಚುಲಿ ಜೀವಿತ ಹೋಸ್ಟ್ ಮಲ್ಪೊಡಿತ್ತಂಡು ಬೊಕ್ಕ ಆರು ಏನು ರಾತ್ರಿ ಬರ್ಪರತ್ತೆ ಅನ್ಕೇನಾಗ ಆರ್ನ ನೆಕ್ಸ್ಟ್ ಡೇದ ಇಂಟರ್ವ್ಯೂ ಮಾತ ರಡ್ಡು ಕಡೆ ಪೋದ್ ಮಲ್ಪರೆಗಿತ್ತಂಡು ಅವು ಮಾತ ಇತ್ತನತೆ ಸೊ ಬ್ಯುಸಿ ಆದಿ ಆ ಏರು ಒಂದು ಎನ್ನದು ಅವು ಮಸ್ತ್ ಇಂಪಾರ್ಟೆಂಟ್ ಅತೆ ಯಾನ್ ಅಂಚ ಎನ್ನದು ಓಕೆ ಎನಿವೇಸ್ ಮಲ್ಲೆಜ್ಜಿ ಅನ್ಪಂಡದು ಯಾನ್ ಬೊಕ್ಕ ರಾತ್ರಿ ಒಂಜಿ 8 o'clock ಅನಾಗ ಚರಣಕ್ಕೆ ಕಾಲ್ ಮಲ್ತು ಕೇಂಡೆ ಆರ್ಲ ಆ್ಯಕ್ಚುಲಿ ಬ್ಯುಸಿ ಆದಿತ್ತೇರು ಬಟ್ ಎಂಚನ ಪರ್ಮಿಷನ್ ಕೇಂದು ಮ್ಯಾನೇಜ್ ಮಲ್ತದು ಯಾನ್ ಲೆತ್ತಿ ನೆಕ್ ಬತ್ತದು ಬಾಯ್ಕಿದ ಫಂಕ್ಷನನ್ನು ಹೋಸ್ಟ್ ಮಲ್ತು ಕೊರಿಯರು
ಖುಷಿ ಆಂಡ್ ಇಂಕ್ ಜೀವಿತ ಮೇ ಬಿ ಈ ಬಾಯ್ಕೆದ ಫಂಕ್ಷನನ್ನು ಚರಣೆ ಹೋಸ್ಟ್ ಮಲ್ಪರೆ ಗಿತ್ತನ ಅಂದ ಐಗೋಸ್ಕರ ಚರಣ್ ಬದ್ದು ಹೋಸ್ಟ್ ಮಲ್ತೀರಿ. ಎನಿವೇಸ್ ದಾದ ಮಲ್ಪುನು ಪಲ್ಲೆ. ಸೊ ಮಿಸ್ ಆಂಡ್ ಜೀವಿತ ಇಟ್ಸ್ ಓಕೆ ಮಲ್ಲ ಇಜ್ಜಿ ಜೀವಿತ ಅಂಡ ಚರಣ್ ಅಂಡ ಏರಾಂಡ ದಾನೆ ಮಿನಿ ನಿಕಲಿಗೆ ಚರಣ್ನ ನಂಬರ್ ಬೋಡಿತ್ತನ ಯು ಕೆನ್ ಆಸ್ಕ್ ಮೀ ಯಾನಾರ್ನ ಪರ್ಮಿಷನ್ ಕೇಂದು ಬೋಡಾಂಡ ಮೆನ್ಷನ್ ಮಲ್ಪೆ. ಓಕೆ ನಾನು ಕೇಂದು ಜಿ ಪಾಡೋಡ ನಂಬರ್ ಇರ್ನ ಬೊಚ್ಚ ಅಂದು ಬೋಡಾಂಡ ಕೇನ್ಲೆ ಚರಣ್ಲ ಎಡ್ಡೆ ಹೋಸ್ಟಿಂಗ್ ಮಲ್ಪೇರಿ. ಓಕೆನಾ ಜೀವಿತ ಗೊತ್ತುಂಡು ಜೀವಿತನ ವ್ಲಾಗ್ಸ್ ತುಪ್ಪರು ಮಸ್ತ್ ಜನ ಜೀವಿತ ನಿಕಲೆ ಕಾಂಟ್ಯಾಕ್ಟ್ ಮಲ್ಪರೆ ಗೊತ್ತುಪ್ಪು ಬೊಕ್ಕ ಚರಣ್ಣನ್ನು ನಿಕುಲು ಇನ್ಸ್ಟಾಗ್ರಾಮ್ ಇಡ್ಲ ನಾಡೋಲಿ. ಓಕೆ ಸೊ ಇತ್ತೆ ಬಳಸರೆ ಶುರು ಮಲ್ತೇರು. ಕೀಪ್ ವಾಚಿಂಗ್ ದ ವಿಡಿಯೋ. Kati, Dada tinpa Kati first. According to you, enka tinpa vata? Huh? Huh? Aha. Poda? ಗೀತಾಂಜಲಿ ಹಾಲುಗೆನ್ನೆಗೆ ವಾರೆಗಣ್ಣಿಗೆ ನಮ್ಮೂರ ಹೆಣ್ಣಿಗೆ ಪುಷ್ಪಾಂಜಲಿ ತೊಂಡೆ ಹಣ್ಣಿಗೆ ಬಾಳೆ ದಿಂಡಿಗೆ ದಾಳಿಂಬೆ ಹಣ್ಣಿಗೆ ಓ ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗೋಲ್ಲ ಗೀತಾಂಜಲಿ ಹಾಲುಗೆನ್ನೆಗೆ ವಾರೆಗಣ್ಣಿಗೆ ನಮ್ಮೂರ ಹೆಣ್ಣಿಗೆ ನೀರಾಗಲೇನೆನ ಮೈಯ ಮೇಲೆ ಜಾರಿ ಹೋಗಲು ಗಾಜಾಗಲೇನೆನ ನಿನ್ನ ಅಂದ ಚಂದ ತೋರಲು
ಕೊಡಳು ಹೊಗಳದೆ ನಾರಿ ಮನಸ ಕೊಡಳು ಅಂಚನೆ ಎಣಿತ ಒಂಚಿ ಬರಲಿಂಚಿ ಬಲ್ಲಸ್ ಐಸಿರ ನಮ್ಮ ಗೋದಿ ನಂಚಿನ ಕಾಫಿ ಕರ್ಕೊಂಬರಿಗೆ ಒಂದೇ ರೀತಿಯ ಕಣ್ಣು ಬೋಧಿನ ಬಂದಿದೆ ಅದಕ್ಕೋಸ್ಕರ ಹಿರಿಯಕಲ್ ಅವಚ್ಚಿ ಪೂರ್ವದ ಕ್ರಮವನ್ನು ಬಳಸಿಕೊಳ್ಳುವುದಕ್ಕೆ ಏನಂತಲ್ಲ ಓ ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗೋಲ್ಲ ವೇದಿಕೆಯ ಮಿತ್ರರು ಸೇರಿದ ಮಾತ್ರ ಹಿರಿಯರಿಗೆಲ್ಲ ಸುಲಭ ಸಂದೇಶ ಮಾಡ್ತಂದಿಲ್ಲ ಹೂವಂತೆ ನಗಲು ಪ್ರೀತಿ ಕೈ ಚಾಚಿ ಕರೆದ ರೀತಿ ಅದು ವಿರಳ ತುಂಬ ಸರಳ ನದಿ ತುಂಬೋ ರೀತಿ ಕಡಲ ನಾನು ಈಗ ಬೇಕಂತಲೇ ನಗಿಸೋಕೆ ಬಂದೆ ಶಾಕುಂತಲೇ ನಿನ್ನ ಮೋಹಿಸುವಂತಲೇ ನೂರಾರು ಕನಸು ಅಂತಲೇ ಇದುವೇ ನಮಗೆ ಹೊಸ ಬದುಕಿದು ಬಾ ನನ್ನ ಬಂದು ಕೇಳುವೊಮ್ಮೆ ನನ್ನ ಕಂಪನ ನಿನ್ನ ಕೂಡಿ ಬಾಳಬೇಕು ಅನ್ನೋ ಆಸೆ. ಓಕೆ ಇನ್ನಿತ ವೀಡಿಯೋ ಕ್ರೆಡಿಟ್ಸ್ ಕಂಪ್ಲೀಟ್ ಅದೇನ ಮೆಗ್ದಿಗೆ ಪೋಪುನು ಆಲೊಂಜಿ ಬರೀಟ್ ಸ್ಟೇಜ್ ಉಂತದು ವೀಡಿಯೋ ಮಲ್ತೊಂದೇ ಇತ್ತೋಲು ಒಂದೊಂಜಿ ಮೆನ್ಷನ್ ಮಲ್ಪೊಡೆ ಆನ್ ವೀಡಿಯೋಡು ಅದು ಅಂಚಿನ ಮಾತ ಕ್ರೆಡಿಟ್ಸ್ ದಾಲ ಬೊರ್ಚಲೆಗ್ ಮಸ್ತ್ ಬೊರ್ತು ಆಲ ಸೀರೆ ತುಟ್ಟುದಿತ್ತೋಲು ಸೀರೆ ತುಟ್ಟುದು ವೀಡಿಯೋ ಮಲ್ಪುನು ಅಲ್ಪ ಬರೀಟ್ ಉಂತೊಂದು ಏರೆಗ್ಲ ಫಂಕ್ಷನ್ ತು ಓಡತೆ ಫಂಕ್ಷನ್ ನಡುಟ್ ಒಂಜಿ ಗಡಿ ಇಡೀ ದಿನ ಫೋಟೋಸ್ ಮಾತಾಂಡ ಅಪ್ಪಗಪ್ಪಗ ಬತ್ತದು ದೆಪ್ಪೊಲಿ ಬಟ್ ವೀಡಿಯೋ ಕಂಪ್ಲೀಟ್ ಅದು ಕ್ಯಾಪ್ಚರ್ ಮಲ್ಪೊಡು ಪಂಡ ಐಕೊಂಚ ಆತ ಟೈಮ್ ಕೊರೋಡು ಸೊ ಅಂಚಾದ ಸ್ಪೆಷಲ್ ಕ್ರೆಡಿಟ್ಸ್ ಲೈಕ್ ದಾದ ಪಂಡ ನಾನು ಆ್ಯಕ್ಚುಲಿ ಹಾಲಿಗೆ ಟ್ರೈಪಾಡ್ ಪತ್ತೊಂದು ಪೋದಿತ್ತೆ ಬೊರ್ಚೆ ಅಲೆಗ್ಲ ಡಿಸ್ಟರ್ಬ್ ಮಲ್ಪುನ್ ಬೊರ್ಚೆ ಅಲ್ಲ ಫಂಕ್ಷನ್ ತೂ ಅಡುಕುಲು ಒಂದೊಂಜಿ ಕಡೆ ಅಂದು ಎನ್ನದು ಟ್ರೈಪಾಡ್ ಪತ್ತೊಂದು ಪೋದು ಸ್ಟೇಜ್ದ ಎದುರು ಫಿಕ್ಸ್ ಮಲ್ದಿತ್ತೆ ಇತ್ತೆ ಫೋಟೋಗ್ರಾಫರ್ ಏರ್ ಬೈದೇರು ಆರ್ನ ಟ್ರೈಪಾಡ್ದು ನಡು ಟೆರ್ನಲ್ ಐತು ಒಂಜಿ ಟ್ರೈಪಾಡ್ ಐಟೆ ಮೊಬೈಲ್ ಫಿಕ್ಸ್ ಮಲ್ತದು ರೆಕಾರ್ಡ್ ಮಲ್ತೊಂದಿತ್ತೆ ಬಟ್ ಏನ ಮೆಗ್ದಿ ಬೊಕ್ಕ ನೋಟಿಸ್ ಮಲ್ತು ಪಂಡೋಲು ದಾಲ ವೇಸ್ಟ್ ಇತ್ತೆ ವೀಡಿಯೋ ಮಲ್ತೊಂದು ಟ್ರೈಪಾಡ್ ಫಿಕ್ಸ್ ಮಲ್ತದಿನ ಮಾತ ವೇಸ್ಟ್ ಆತಂಡು ದಾಯ ಪಂಡ ನಿಕುಲು ಏಲ ತೋಜೊಂದಿಜ್ಜರು ಖಾಲಿ ಬ್ಯಾಕ್ಗ್ರೌಂಡ್ ಮಾತ್ರ ಹೈಲೈಟ್ ಆವೊಂದುಂಡು ಬೊಕ್ಕ ಬಾಕಿದಕುಲು ಪೂರ ಒಂಜಿ ಥರ ಶ್ಯಾಡೋದ ಲೆಕ್ಕ ಫುಲ್ ಡಾರ್ಕ್ ಬೂರೊಂದುಲ್ಲೇರು ಅವು ಎಂಕ ತುಚ್ಪಾಯಲ್ ವೇಸ್ಟ್ ಆವೊಂದುಂಡು ಈ ಟ್ರೈಪಾಡ್ ರೆಕಾರ್ಡ್ ಮಲ್ತಂಡ ಯೂಸಿಜ್ಜಿ ಯಾನೇ ವೀಡಿಯೋ ರೆಕಾರ್ಡ್ ಮಲ್ಫೆನ್ ಪಂಡದ ಆಲೆ ಟ್ರೈಪಾಡನ್ನು ಬೊಕ್ಕ ಬರೀಕ್ ದೀನಿ ಆಲೆ ರೆಕಾರ್ಡ್ ಮಲ್ಪರೆಗೆ ಸ್ಟಾರ್ಟ್ ಮಲ್ತೊಲು ಅಂಚಾದು ಈತ್ ವೀಡಿಯೋ ತಿಕ್ಕನೆಕ್ ಮಸ್ತ್ ಕ್ಯಾಪ್ಚರ್ ಮಲ್ತದೊಲು ವೀಡಿಯೋ ಐಟಲೇ ಆನ್ ಕೆಲವೊಂಜಿ ಮಾತ ಡಿಲೀಟ್ ಮಲ್ತದು ಈತ್ ವೀಡಿಯೋ ಪಾಡೊಂದು ಯಾನಿಕಲಿಗೆ ಆಲ್ ಬತ್ತಿನ ಒಂಜಿ ಮಲ್ಲೊಪಕಾರ ಆಂಡು ವೀಡಿಯೋ ಅಲ್ಪ ಬರೀಟ್ ಉಂತೊಂದು ಆ್ಯಕ್ಚುಲಿ ಪನೊಂದಿತ್ತೊಲು ಯಾನೊಂಜಿ 2 hours ದಿಂಚ ಈ ಸೀರೆ ತುಟ್ಟೊಂದು ಮೊಲ ಯೂಟ್ಯೂಬ್ಗೋಸ್ಕರ ವೀಡಿಯೋ ರೆಕಾರ್ಡ್ ಮಲ್ತೊಂದು ಪನೊಂದೇ ಇತ್ತೊಲು ಅವು ಪಕ್ಕಡೆ ಜೋಕ್ ಮಲ್ಪುನ್ ಸೀರಿಯಸ್ ಅದಲ್ಲಾತು ರೆಕಾರ್ಡ್ ಮನ್ಫೋಲಾಲು ಸೊ ಎಂಕಲ ಕಂಫರ್ಟೇಬಲ್ ಆಂಡ ಆಲ್ ಬತ್ತಿನ ಅಲ್ಲಿಗ ಏನಿ 100 ಸಲ ಪನೊಲಿ ವೀಡಿಯೋ ಮಲ್ಪು ಒಂದು ದಾಲ ಇಂಕ ನಾಚಿಗೆಲ್ಲ ಇಜ್ಜಿ ಅಥವಾ ಆಲ್ದಾಲ ಅದು ಎನ್ನು ಒಲದಾದನ ಅಂಚ ಪೂರ ಎನ್ನರೆಲ್ಲ ಇಜ್ಜಿ ಎನ್ನನೆ ಮೆಗ್ದಿಯತೆ ಏತ್ಲ ವೀಡಿಯೋ ಮಲ್ಪೊಲಿ 100 ಸಲ ಪನೊಲಿ ವೀಡಿಯೋ ಮಲ್ಪು ಒಂದು ಅಂಚ ಬೊಕ್ಕ ಆಪ್ಷನ್ ಇತ್ತಿನಿ ತನೀಶ್ ಅಂತೂ ಎಂಕ್ ಸ್ಟೇಜ್ ತಿಕ್ಕದಿನೇ ಇಜ್ಜಿ ಹೆಚ್ಚ ಬೊರ್ತು ದಾಯ ಪಂಡ ಆಯ್ನ ಬೆಸ್ಟಿ ಅವ್ರು ಎಂಕಿತೆ ಮೇರೆ ತಿನ್ಪ ಇರತ್ತೆ ಆರ್ ನಮ್ಮಗೆ ವಂಶಿ ಅಂದು ತನಿಷ್ಲ ವಂಶಿಲ ಬೆಸ್ಟಿ ನಕುಲು ಆಯ್ ಒಂಜಿ ಇತ್ತುಂಡ ಆಯ್ ಎಂಕ್ ತಿಕ್ಕುನೇ ಇಜ್ಜಿ ಓಲ್ಪೊಂಡಲ್ಲ ಅಕ್ಕಲ್ ನೆರವೇರ್ನ ಬೇತೆನೆ ಲೋಕ ಮೊಬೈಲ್ ತೊಗೊಂಡು ಗೊಬ್ಬೊಂದು ಬಲ್ತೊಂದು ಮಾತ ಉಪ್ಪೇರು ಅಂಚದು ತನಿಷೆ ಲಾಸ್ಟ್ ಆಪ್ಷನ್ ಇತ್ತೀನಿ ಎಂಕ್ ತನಿಷಡ ವೀಡಿಯೋ ಕೊರ್ತುಂಡ ಮಿನಿ ಈತು ಮಾತ ರೆಕಾರ್ಡ್ ಆತಂದು ಫುಲ್ ಶೇಕಿಂಗ್ ಆದು ವೀಡಿಯೋ ಹಾಳಾತು ಎನಿವೇಸ್ ಥ್ಯಾಂಕ್ಸ್ ಅಲ್ಲಿಗೆ
ಪೇಯ್ಡ್ ಸಿನಿಮಾಟೋಗ್ರಾಫರ್ ಏನು 5000 rupees ಫೋನ್ ಪೇ ಮಾಡ್ತು ಅಮೌಂಟ್ ಅಂತ ನೋಡಿ ನಿನ್ನ ಈ ಸೀರೆ ತುತ್ತದು ಉಂಟು ದಿನೇನೆ ಹೆಚ್ಚು ಮೊದಲು ಪೂರ ಡಿಲೀಟ್ ಆಗಬೇಕು ಅಂದು ಡ್ಯಾಡಿ ಲವ್ ಡ್ಯಾಡಿ ಆ್ಯಂಡ್ ಡಾಟರ್ ಇನ್ ಗ್ರೀನ್ ವಾವ್ ಫ್ಯಾಮಿಲಿ ದಕ್ಕಲು ಮಾತೆಲ್ಲ ಜಾಸ್ತಿ ತಿನ್ಪಾಯಿನಿ ಸ್ವೀಟ್ಸೇ ಯಾನೇನ ಲೈಫ್ ಏತು ಸ್ವೀಟ್ಸ್ ತಿಂತಿನೇ ಇಜ್ಜಿ ಬಟ್ ಏತು ಸ್ವೀಟ್ ತಿನ್ನಲ್ಲ ಮೋನೆಗೆ ಹಾಕಿಜಿ ಫಾರ್ ದ ಫಸ್ಟ್ ಟೈಮ್ ಇಜಿನ ಒಂಚೂರು ತಿನ್ನಿ ಕೂಡಲೇ ಸ್ವೀಟ್ಸ್ ಮೋನೆಗೆ ಹಾಕೊಂಡು ಯಬಾ ಬುರ್ಚಿ ಅಂತ ಹಾಕೊಂಡು ಫಸ್ಟ್ ಟೈಮ್ ನಾನು ಸ್ವೀಟ್ಸ್ ಜಾಸ್ತಿಯೇ ತಿಂದೆ ಬಟ್ ಬಂಜಿ ಫುಲ್ ಆಂಡಾವೆ ಬೊಕ್ಕ ವನಸ್ ಬಳಸಿ ಬೊಕ್ಕ ಸ್ವೀಟ್ಸ್ ತಿಂದೆ ಬಂಜಿ ಜಿಂಜಿನತೆ ವನಸ್ ಮಾತ್ರ ಅಂಚೂರೇ ಮಲ್ತೀನಿ ಅರ್ಧ ಬಂಜಿ ಸ್ವೀಟ್ಸ್ ಡೇ ಜಿಂಜದಿತ್ತಿಡು ಅಂಚಕತೆ ಬೊಕ್ಕ ಮಸ್ತ್ ಜನ ವಿಶ್ ಮಲ್ತೀನಿ ಗರ್ಲ್ ಬೇಬಿಗೆ ಗರ್ಲ್ ಅವಾರ್ಡ್ ಅಂತ ಆಲ್ರೆಡಿ ಒಂದು ಜಾನ್ ಉಂಡತ್ತೆ ಸೊ ಸೆಕೆಂಡ್ ಒನ್ ಮಾತೆಲ್ಲ ಅಂಚನೆ ಎಕ್ಸ್ಪೆಕ್ಟ್ ಮಲ್ಪು ಬೇರೆ ಎನ್ನಲ್ಲ ಅವೇ ಎಕ್ಸ್ಪೆಕ್ಟೇಷನ್ ಉಂಡು ಬಟ್ ಲೆಟ್ ಸಿ ದೇವರಿಗೆ ಹೂ ಕೊರುಂಡಲ್ಲ ಆಪುಂಡು ಅಂಚ
ಆ್ಯಕ್ಚುಲಿ ಎಡಿಟಿಂಗ್ ಮಲ್ಪನಾಗ ಇಂಚ ಹೊರ ಎಣ್ಣೆ ಓಕೆ ಮಾತೆಲ್ಲ ವಿಶ್ ಮಲ್ತದಿನ ಬೊರ್ಚಿ ಒಂದು ಚೂರು ಮೇಯ್ನ್ ಅದು ಏರ್ನ ಮಾತ ಯಾನ್ ವೀಡಿಯೋ ಪಾಡೋಡು ವಿಶ್ ಮಲ್ತದಿನ ಅವೇನು ಮಾತ್ರ ಪಾಡುಗ ಅಂದು ಎಣ್ಣೆ ಬೊಕ ಪಿರ ಆಂಡು ಏನಾಂಡಲ ಮಿಸ್ ಮಲ್ತಂಡ ಬೊಕ ಅಕಲಿಗೆ ಹರ್ಟ್ ಆಂಡ ಮಿನಿ ಎನ್ನ ಇಜ್ಜಿ ವೀಡಿಯೋ ಎನ್ನ ಇಜ್ಜಿ ಅಂದ ಅಂಚ ಮಿನಿ ಏರೆಗ್ಲ ಹರ್ಟ್ ಆಂಡ ಅಂಚಾದಿತ್ತೆ ಓಲಾ ಮಿಸ್ ಮಲ್ಪರೆಗಿಜ್ಜಿ ಆಲ್ಮೋಸ್ಟ್ ಮಾತೆಲ್ಲ ವಿಶ್ ಮಲ್ತಿದ್ದಿನ ಏನಡ ದಾದ ಮಾತ ವೀಡಿಯೋಸ್ ಉಂಡು ಕ್ಯಾಪ್ಚರ್ ಆತನ ಅವೇನು ಮಾತ ಯಾನಿತ್ತೆ ವಿಶ್ ಮಲ್ತಿದ್ದಿನಕಲ್ಲ ಮಾತಿರ್ನಲ್ಲ ವೀಡಿಯೋನ ಯಾನು ಅಟ್ಯಾಚ್ಮೆಂಟ್ ಒಂದುಲ್ಲೆ ನಿಕಲಿಗೆ ಇದು ಬೋರ್ ಹಣ್ಣು ಒಂದು ಹೆಂಗೆ ಗೊತ್ತುಜ್ಜಿ ಬಟ್ ನಿಕುಲ್ ನನ್ನಲ್ಲ ತೂವೊಂದಿತ್ತಾಡ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ಕೆದ ವೀಡಿಯೋನ ಕಂಪ್ಲೀಟಾಗಿ ತೂವೊಂದುಲ್ಲರತೆ ನಿಕಲಿಗೆ ಆತ ಇಂಟ್ರೆಸ್ಟ್ ಉಂಡು ಓಲಾ ಸ್ಕಿಪ್ ಮಲ್ಪಂದೆ ತೂವೊಂದುಲ್ಲರತ ಥ್ಯಾಂಕ್ ಯು ಸೋ ಮಚ್ ನಿಕಲಿಗೆ ಅಂಚನೆ ಸೀರೆ ಎಂಚೊಂಡು ಪಲ್ಲೆ ಏನ ಡ್ರೀಮ್ ಆದಿತ್ತುಂಡು ಇಂಕೊಂಜಿ ಬನಾರಸ್ ಸ್ಯಾರಿ ಬೋರ್ಡು ಒಂದು ಯಾನ್ ಏಪಡ್ ದಿಂಚ ಎನ್ನೊಂದಿತ್ತೆ ಗೊತ್ತುನೆ ಒಂದೇನ ವಿಶ್ ಮೇ ಬಿ ಒಂಜಿ 10 years ದಿಂಚ ಉಂಡಾವೆ ದಾಯ್ ಪಂಡ ಯಾನೊಂಜಿ ರೀಸನ್ ಬಂತೆ ಎನ್ನ ಅಮ್ಮನ ಮದಿಮೇದ ಸೀರೆ ಬನಾರಸ್ ಸ್ಯಾರಿ ಆವೆ ಒಂದುವೇ ಪ್ಯಾಟ್ರನ್ ಒಂದುವೇ ಸೇಮ್ ಡಿಸೈನ್ ಬಟ್ ಅವು ಮೆರೂನ್ ಕಲರ್ ಆದಿತ್ತುಂಡು ಏ ಪಲ ಎಂಕಲಿಗೆ ಸೀರೆ ತುಟ್ಟರೆ ಆಸೆ ಆಂಡ ದುಂಬು ಮದ್ಮೇಡ್ದು ದುಂಬು ಎಲ್ಲಿಯ ಮಾತ ಒಪ್ಪಿನಾಗ ಹೈಸ್ಕೂಲ್ ದಿಂಚ ನಮಕ್ ಪೊಂಡುಲೆಗೆ ಒಂಜಿ ಸೀರೆ ತುಟ್ಟುನ ಆಸೆ ಬರ್ಪುಣತೆ ಹೈಸ್ಕೂಲ್ ಅಥವಾ ಕಾಲೇಜ್ ಟೈಮಡ್ ಓವಾಂಡಲ ಸೀರೆ ತುಟ್ಟುಗ ಅಂತ ಆಸೆ ಆಂಡ ಅಮ್ಮನ ದಾರೆದ ಸೀರೆ ಸೇಮ್ ಡಿಸೈನ್ ಮಾತ ಇಂಚನೇ ಇತ್ತುಂಡು ಬಟ್ ಕಲರ್ ಮಾತ್ರ ಬೇತೆ ಮೆರೂನ್ ಕಲರ್ ಅವೇನು ತುಟ್ಟುದವರ ಮಿರರ್ಡ್ ಅಂಚೆ ಇಂಚೆ ತಿರುಗಿದು ಸ್ಟೈಲ್ ಮಂತದ್ದು ಪೂರ ವೇರ್ ಮಂತದ್ದು ದಾದನ ಒಂಜಿ ಖುಷಿ ನಮಕ್ ಅವು ಕಲರ್ ಆವಡು ಅವು ಡಿಸೈನ್ ಆವಡು ಹಿಂಗೆ ಮಸ್ತ್ ಇಷ್ಟ ಆಯ್ತುಂಡು ಸೊ ಎನ್ನೆಲ್ಲ ಡ್ರೀಮ್ ಆದಿತ್ತುಂಡು ಇಂಚಿನನೇ ಒಂಜಿ ಸೀರೆ ಲೈಫ್ ಟೈಮ್ ಯಾನೋರ ದೆತೋ ನೋಡು ತುಟ್ಟೋಡು ಒಂದು ತೂಲೆಗೆ ಎಂಕ್ ಭಾಗ್ಯ ತಿಕ್ಕಂಡು ಫೈನಲಿ ಸೇಮ್ ಪ್ಯಾಟ್ರನ್ದ ಸೀರೆ ಎಂಕ್ ತಿಕ್ಕಂಡು ಕಲರ್ ಮಾತ್ರ ಗ್ರೀನ್ ಆತೆ ಕಲರ್ ದಾಲ ಮಲ್ಲ ಇಜ್ಜಿ ಎಂಕ್ ಬಟ್ ಅವೇ ಡಿಸೈನ್ದ ಎಂಕ್ ಬೋಡಿತ್ತಂಡು ಫೈನಲಿ ಎಂಕ್ ಅಂಚಿನನೇ ಸೀರೆ ಎನ್ನ ಬಾಯ್ಕೆಗೆ ಪಾಡುನಂಚಿನ ಯೋಗ ಅಂಚೆನೆ ಯಾನು ಕೆಲವೊಂಜಿ ಚೇಂಜಸ್ ಮಾತ ನೋಟಿಸ್ ಮಲ್ತದೆ ಎನ್ನ ಲೈಫ್ಡ್ ಆಫ್ಟರ್ ಪ್ರೆಗ್ನೆನ್ಸಿ ಪಂಡ ಇತ್ತೆ ಪ್ರೆಗ್ನೆಂಟ್ ಉಪ್ಪುನಾಗ ದಾದ ಪಂಡ ಒಂಜಿ ಎನ್ನ ಅಮ್ಮಗೆ ದಾದ ಮಾತ ಆಸೆ ಇತ್ತನು ಅಮ್ಮಗೆ ನುಂಗೇಲ್ ಮೀನು ಪಂಡ ಮಸ್ತ್ ಇಷ್ಟ ಎಂಕು ನುಂಗೇಲ್ ಮೀನು ಪಂಡ ಮಸ್ತ್ ಕಷ್ಟ ಆದಿತ್ತುಂಡು ದುಂಬು ಎಂಕಾಯ್ತು ಸ್ಮೆಲ್ ಮೂಗು ಹಾಕಿ ಕೂಡಲೇ ನಾನು ಬಲ್ತೊಂದಿತ್ತೆ ಆತು ಹೇಟ್ ಮಲ್ತೊಂದಿತ್ತೆ ನುಂಗೇಲ್ ಮೀನು ಪಂಡ ಬಟ್ ಇತ್ತೆ ಪ್ರೆಗ್ನೆಂಟ್ ಆಯ್ಬೊಕ್ಕ ಎಂಕು ನುಂಗೇಲ್ ಮೀನು ಪಂಡ ಮಸ್ತ್ ಇಷ್ಟ ಆಲ್ಸೋ ಎನ್ನ ಅಮ್ಮಗೆ ಬೆಲ್ಲ ಪಂಡ ಮಸ್ತ್ ಇಷ್ಟ ಆರು ಬೆಲ್ಲ ತಿನ್ಪುನು ಅಗ್ಗಿದು ತಿನ್ಪುನು ಆರು ನಾವು ಬೆಲ್ಲ ತಿಂದೆ ಕೂಲಿ ಮಾತ ಹಾಳಾದಿತ್ತು ಸೈಡ್ದ ಬೆಲ್ಲ ಪಂಡ ಅವ್ರಿಗೆ ಮಸ್ತ್ ಇಷ್ಟ ಅಮ್ಮ ಏಪಲ ಪನೊಂದಿತ್ತೇರು ಬೆಲ್ಲ ತಿಂದೆ ಎನ್ನ ಕೂಲಿ ಮಾತ ಹಾಳಾತೀನಿ ನಿಕುಲ್ ಪೂರ ತಿನ್ನೋಚಿ ಅಂದ ಬೆಲ್ಲ ಎಂಕ್ ಇಷ್ಟಲ್ಲ ಇಚ್ಚಿ ಬಟ್ ಇತ್ತೆ ಎಂಕ್ ಬೆಲ್ಲ ಪಂಡ ಮಸ್ತ್ ಇಷ್ಟ ಐ ಕ್ರೇವ್ ಫಾರ್ ಇಟ್ ಈ ಗ್ರಾಸರಿ ಶಾಪಿಂಗ್ ಮಾತ ಪೋನಾಗ ಬೆಲ್ಲದ ಒಂಜಿ ಮಲ್ಲ ಒಂಜಿ ವೆಸಲ್ ಇಡು ಬೆಲ್ಲ ಪಾಡ್ದು ದೀಪಿರು ಎಂಕೋ ಸ್ಮೆಲ್ ಹಾಕಿ ಕೂಡಲೇ ಟೆಂಪ್ಟ್ ಹಾಕೊಂಡು ಸೊ ಒಂಚೂರು ಅಡಲಕ್ಕೆ ಇಂಕದೆ ಅಂಡ್ ಶಾಪಿಂಗ್ ಪೋನಾಗ ಬೆಲ್ಲನ ಬಾಯಿಗೆ ಪಾಡ್ವೆ ಸೊ ಅಮ್ಮಗೆ ದಾದ ಮಾತ ಇಷ್ಟ ಆಯ್ತನ ಅವು ಮಾತ ಇಂಕೆತ್ತಿ ಇಷ್ಟ ಸೊ ಯಾನೆನ್ನನು ದೇವಿರ್ ಎಂಕ್ ದಾಯಗ್ ಆಫ್ಟರ್ ಸೋ ಮೆನಿ ಇಯರ್ಸ್ ಐ ಬಿಕೇಮ್ ಪ್ರೆಗ್ನೆಂಟ್ ಬಂದ್ಪುನೆಕ್ ಕೆಲವರ ಹಿಂಗೆ ಕ್ಯಾನ್ಸರ್ ತಿಕ್ಕೊಂದಾದ ಪಂಡ ಈ ನಿನ್ನ ಅಮ್ಮಗೆ ಜನ್ಮ ಕೊರೋದಿಲ್ಲ ಅಂದು ಅವು ಆನ್ಸರ್ ಇಂಕ್ ತಿಕ್ಕದಿಲ್ಲ ಯಾನೋರ ಇಂಚನೆ ದೇವೇಡ ಕೇನಾಗ ಇಂಕ್ ಇಂಚಿನ ಒಂಜಿ ಫೀಲಿಂಗ್ ಉಂಡು ದೇವೇರ ಒಂದು ಸತ್ಯ ನಾನು ಕೇನಾಗ ಅಂದು ಪನ್ಪುನ ಸೂಚನೆ ಇಂಕ್ ತಿಕ್ಕದುಂಡು ಸೊ ಐ ಹೋಪ್ ಅವು ಸತ್ಯ ಅದು ಪಡು ಯಾನು ಏರನ್ನು ಮಿಸ್ ಮಲ್ತೊಂದುಲ್ಲೆ ಲೈಫ್ಡು ಆರೆಂಕು ಪಿರ ತಿಕ್ಕೊಂದುಲ್ಲೆರೊಂದು ಎನ್ನದೆ ಅವು ಅಕಲ್ನ ಇಮ್ಯಾಜಿನೇಷನ್ಗೆ ಬಿಡ್ತೀನ ಎಂಕ ಅವು ಸೂಚನೆ ಎಲ್ಲ ತಿಕ್ಕದಾತನ ಅಂದು ಸೊ ಐ ಬಿಲೀವ್ ಇಟ್ ಸ್ಟ್ರಾಂಗ್ಲಿ ದಾಯಪಂಡ ಈಜಿಂದ ಆರಿಗೆ ಇಷ್ಟ ಇತ್ತಿನ ಮಾತ ಎಂಕ್ ಈ ಪ್ರೆಗ್ನೆನ್ಸಿಡ್ದ ಆಗ ಇಷ್ಟ ಒಪ್ಬಿಡು ಅವು ಒಂಜಿ ಕ್ವೆಶನ್ ಮಾರ್ಕ್ಲ ಉಂಡು ಸೊ ಅವೇನು ಯಾನ್ ಸತ್ಯ ಅಂದು ಎನ್ನದೆ ಓಕೆ ನಿಕಲಿಗೆ ದಾದ ಫೀಲಿಂಗ್ ಒಂದು ಸತ್ಯ ಉಪ್ಪ ಪಲ್ಲೆ ಕಮೆಂಟ್ ಮಲ್ತದೆ. ಎನ್ನ ಒಂಜಿ ಪರ್ಸನಲ್ ವಿಡಿಯೋ ಎನ್ನ ಅಕ್ಕ ಒಂಜಿ ಪೇಡ್ ವಿಡಿಯೋಗ್ರಾಫರ್ ಉಳ್ಳೇರು ಆಂಡಲ ಯಾನ ಒಂಜಿ ಅನ್ಪೇಡ್ ವಿಡಿಯೋಗ್ರಾಫರ್ನ ಸೀರೆ ತುತ್ತೊಂದು ರಡ್ಡ ದಿಂಚಿ ಉಂತಾದಳು ತುಲೆ ಎನ್ನ ಕಾರ್ ಪೂರ ಬಾತುದುಂಡು ಮೊಲ್ಲ ಯೂಟ್ಯೂಬ್ ವಿಡಿಯೋಗೋಸ್ಕರ ಆమె ಈತಿ ಕಷ್ಟಪಡೊಂದುಲ್ಲೆ. ಡೋಂಟ್ ಲೈಕ್ ಆ್ಯಂಡ್ ಡೋಂಟ್ ಸಬ್ಸ್ಕ್ರೈಬ್, ಡೋಂಟ್ ಶೇರ್. ಗೀತಾಂಜಲಿ ಹಾಲುಗೆನ್ನೆಗೆ ವಾರೆಗಣ್ಣಿಗೆ ನಮ್ಮೂರ ಹೆಣ್ಣಿಗೆ
ಆಗಲೇನೆನ ಮೈಯ ಮೇಲೆ ಜಾರಿ ಹೋಗಲು ಗಾಜಾಗಲೇನೆನ ನಿನ್ನ ಅಂದ ಚಂದ ತೋರಲು ಮಂಜಾಗಲೇನೆನ ನಿನ್ನ ಕೋಪ ತಂಪು ಮಾಡಲು ತೇರಾಗಲೇನೆನ ನಿನ್ನ ಹೊತ್ತುಕೊಂಡು ಹೋಗಲು ಕೇಳದೆ ದೇವಿ ವರವ ಕೊಡಲು ಹೊಗಳದೆ ನಾರಿ ಮನಸ್ಸ ಕೊಡಲು ಓ ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗೋಲ್ಲ ಓಕೆ ಯಾನು ಪಾರ್ಟ್ 2 ವೀಡಿಯೋಲ ನಿಕಲೊಟ್ಟು ಶೇರ್ ಮಲ್ಪುವೆ ಪಾರ್ಟ್ 2 ದಾದ ಉಂಡು ಪಂಡ ಫಂಕ್ಷನ್ ಆದ ಹಿರಿ ಮನೆಗೆ ಪೋವರೆಗೆ ಉಂಡು ಫಸ್ಟ್ ಹಿರಿ ಮನೆಗೆ ಎಂಚ ವೆಲ್ಕಮ್ ಮಲ್ತೀರಿನೇನು ಅಥವಾ ಎದು ಕೊನಿಯರು ದಾದ ಪನ್ಪೇರು ಎಂಕ ವರ್ಡ್ ಇತ್ತೆ ಸದ್ಯ ಕರೆಕ್ಟಾಗಿ ತಿಕ್ಕೊಂದಿಜ್ಜಿ ಅವು ಮಾತ ವೀಡಿಯೋಸ್ ಏನ ಸಿಸ್ಟರ್ ಕ್ಯಾಪ್ಚರ್ ಮಲ್ತಿದ್ದಲು ಅವೇ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ ಅವೆಲ್ಲ ಮಿಸ್ ಮಲ್ಪುಜಿ ದಾಯಪಂಡ ಯಾನು ಇತ್ತೇನೆ ಈ ವ್ಲಾಗುಡೆ ಅವೆನ್ ಶೇರ್ ಮಲ್ತನ ನಿಕಲ್ನ ಡೇಟಾ ಮಸ್ತ್ ಕನ್ಸ್ಯೂಮ್ ಆವು ನಿಕಲಿಗ್ಲ ಬೇತೆಕಲ್ನ ವೀಡಿಯೋಸ್ ತೋಡತೆ ಐಗೋಸ್ಕರ ಪಾರ್ಟ್ 2 ವೆಯ್ಟ್ ಮಲ್ತು ಪುಲೆ ಮುಲ್ತೂಲೆಗೆ ಮಲ್ಲ ಚಕ್ಕುಲಿ ಉಂಡೆ ಮಾತ ತಿನ್ಪೌಂದು ಎಂಕ್ ಅಲ್ಲಿ ಓಲಿತ್ತುನಲ್ಲ ಅಲ್ಪೊಂಜಿ ಜೋಕ್ ಫನ್ ತೆಲಿಕೆ ಉಪ್ಪುಂಡೆ ಏರಾಂಡಲ ಅಪ್ರೂಪಗ್ ತಿಕ್ಕು ಇರತ್ತೆ ಕೆಲವು ರಿಲೇಟಿವ್ಸ್ ಮಾತ ಅಲ್ಲೇನು ಮೀಟ್ ಮಲ್ತೆರಡ ಮೀಟ್ ಆಯ್ಬೋಕೆ ಏನಡ ಬತ್ತು ಪನ್ಪೇರು ಅಲ್ಲಿ ಇತ್ತೆಲ್ಲ ಅಂಚನೆ ಉಳ್ಳೋಲತ್ತ ಅವೇ ಫನ್ ಲಾಫ್ಟರ್ ಅಲ್ಲೆಡ ನನ್ನೆಲ್ಲ ಉಂಡು ಅಲ್ಲಿ ಚೇಂಜ್ ಆಯ್ತು ಜೋಲ್ ಎಲ್ಲಿಯರ್ದು ದಿಂಚ ಅಂದು ಅಪ್ಪಗ ಯಾನ್ ಚೇಂಜ್ ಆತೆ ನಾ ಅಂದ ಹಾಪುಂಡು ಎನ್ನ ಫನ್ ಮಾತ ಉಂತುದು ನಾ ಅಂದ ಹಾಪುಂಡು ಯಾನ್ ಸೈಲೆಂಟೇ ಫಸ್ಟ್ ಇರ್ದಿಂಚಲ್ಲ ಬಟ್ ನಡು ಟು ಕಾಲೇಜಿಗೆ ಸೇರಿಬೋಕ ಎಂಕಲ ಜಾಸ್ತಿ ಫನ್ ಮಲ್ಪುನ ಹ್ಯಾಬಿಟ್ ಇತ್ತುಂಡು ಜೋಕ್ ಮಲ್ಪುನ ಮಾತ ಬಟ್ ಇತ್ತೆ ದಾದ ಪಂಡ ಇಂಕಲ್ನ ಸುತ್ತ ಉಪ್ಪುನಕುಲು ಒಂಜೇ ಲೆಕ್ಕ ಉಪ್ಪು ಜೀರಾಕುಲು ಕೆಲವೊಂಜಿ ವಿಷಯನ್ ಫನ್ ಮಲ್ತುಂಡ ಸೀರಿಯಸ್ ಆದ್ದೆ ತೊನ್ಮೇರು ಏರ್ ಫನ್ ಆದುಲ್ಲೇರೆ ಅಕಲ್ ನೋಟ್ ಅಂಚನೆ ಉಪ್ಪೆ ಏರ್ ಸೀರಿಯಸ್ ಆದುಲ್ಲೇರೆ ಅಕಲ್ ನೋಟು ಸೀರಿಯಸ್ ಆದಿ ಉಪ್ಪೆ ಅಂಚ ಶಿ ನೆವರ್ ಚೇಂಜ್ಡ್ ಓಕೆ ಪಾರ್ಟ್ 2ಗೋಸ್ಕರ ವೇಟ್ ಮನ್ಪುಲೆ ಮಾತೆಲ್ಲ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜೋಡೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮನ್ಪುಲೆ ಮಿಸ್ ಮಲ್ಪುಚಿ ಪಾರ್ಟ್ 2ನು ನಿಕಲ್ನ ದಾದ ಮಾತು ಒಪಿನಿಯನ್ಸ್ ಉಂಡು ಅವಿನ ಕಾಮೆಂಟ್ ಮುಖಾಂತರ ಇಂಕ ತೆರಪಾಲೆ ನಿಕಲ ಕಾಮೆಂಟ್ಸ್ ಓದರೆ ಗ್ಯಾನ್ ಕಾತೊಂದುಪ್ಪೆ ಆ್ಯಸ್ ಆಲ್ವೇಸ್ ಲಾಟ್ಸ್ ಆಫ್ ಲವ್ ಬಾಯ್